ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಓಡಲ್ದಿಂಜಿನ ಸೊಲ್ಮೆಲ ಏನೇ ಮನ್ಪುನ ಅಂಚಿತ್ತಿನ ಒಂಜಿ ಅಟ್ಟಿಲ್ ಅವು ಒಂಜಿ ಚೀಪೆದ ಅಟ್ಟಿಲ್ ನೆಕ್ ಕೇಸರಿ ಬಾತ್ ಪಣದ ಪನ್ಪೆರ್, ರವಾ ಕೇಸರಿ ಪಣದ ಪನ್ಪೆರ್, ಶೀರಾ ಪಣದ ಪನ್ಪೆರ್ ಅಥವಾ ರವಾ ಹಲ್ವಾ ಪಣದಲ್ಲ ಪನ್ಪೆರ್. ಭಾರಿ ಸುಲಭದ ಈ ಅಟ್ಟಿಲ್ ಇಲ್ಲಡೆ ಎಂಚ ಮಲ್ಪುನಿ ಪಂಡದ ತೆರೆಯೋಂಗ ಐಡ್ಲಾ ದುಂಬು ನೆಕ್ ಬೋಡಪ್ಪನ ಸಾಮಾನ್ಯನ ಬಗ್ಗೆ ತೆರೆಯೋಂಗ. ಇನಿ ನಮ್ಮ ಅಳತೆ ಒಂಜಿ ಲೋಟೆ ರವೆತ ಪ್ರಕಾರ ಕೊರ್ಪ. ಒಂಜಿ ಲೋಟೆ ರವೆಕ್ ಒಂಜಿ ಕಾಲ್ ಲೋಟೆ ಸಕ್ಕರೆ, ಒಂಜಿ ಲೋಟೆ ರವೆಕ್ ಒಂಜಿ ಲೋಟೆ ನೀರು, ಅಂಚನೆ ಒಂಜಿ ಲೋಟೆ ಪೇರು. ಒಂಜಿ ಲೋಟೆ ರವೆಕ್ ಕಾಲಿಡ್ದ ಅರ್ಧ ಲೋಟೆ ದಾತ್ ನೆಯ್, ಒಂಜಿ ಮಲ್ಲ ಚಮಚಡ್ 10 ನಾತ್ ಗೇರ್ ಬೀಜ, ಒಂಜಿ ಮಲ್ಲ ಚಮಚಡ್ 10 ನಾತ್ ಒಣ ದ್ರಾಕ್ಷೆ, ಒಂಜಿ ಎಲ್ಲಿಯ ಚಮಚಡ್ 10 ನಾತ್ ಏಲಕ್ಕಿದ ಪುಡಿ. ನೆಕ್ಲ ಮಂಜಲ್ ಫುಡ್ ಕಲರ್ಲ ಪಾಡೋಲಿ ಪಾಡಂದೆಲ್ಲ ಕುಲ್ಲೊಲಿ ನಮ ಮುಲ್ಪ ಒಂತೆ ಚಿಮ್ಟಿದಾತ್ ಕೇಸರಿ ಬಳಕೆ ಮಲ್ತೊಂದುಲ್ಲ. ಇತ್ತೆ ಒಂಜಿ ಬೋಗೋಣಿ ದಿತ್ತೊನ್ಲೆ ಆಯ್ತು ಅಂತೆ ನೇನ್ ಕರಪಲೆ. ಇತ್ತೆ ಒಂತೆ ಗೇರ್ ಬೀಜ ಪಾಡ್ದು ಲಾಯ್ಕ್ ಪೊತ್ಪುಲೆ. ಇತ್ತೆ ಗೇರು ಬೀಜಗ ಹದ ಬಣ್ಣ ಬನ್ನಗ ಒಂತೆ ಒಣ ದ್ರಾಕ್ಷೆ ಪಾಡ್ಲೆ. ಇತ್ತೆ ಒಣ ದ್ರಾಕ್ಷೆ ಪುಗ್ಗದ ಲಕ್ಕ ಆವನಗ ಅಂಚೆನೆ ಗೇರು ಬೀಜಗ್ಲ ಕಂದು ಬಣ್ಣ ಬನ್ನಗ ದೆಪ್ಪಲೆ ಒಂತೆ ಜಾಸ್ತಿ ಮಿನಿ ದೀಪರಡ ಕರೆಂಟದೇ ಪೋಪುಂಡು. ಇತ್ತೆ ಗೇರು ಬೀಜಲ ಒಣ ದ್ರಾಕ್ಷೆಲ ದೆತ್ತಿ ಬಕ್ಕ ಅವೇ ಬಣಲೆಡು ಒಂತೆ ರವೆ ದೆತ್ತೊನ್ಲೆ ಬಕ್ಕ ಇತ್ತಿನೇಡ್ ಕಡಮೆ ತೂಟು ಪೊತ್ಪುಲೆ. ಭಾರಿ ಮುಖ್ಯ, ಇತ್ತಿನೇಡ್ ಕಡಿಮೆ ತೂಟು ಪೊತ್ಪುನ. ಇತ್ತೆ ಒಂದುವೇ ಪೊರ್ತುಡು ಪಂಡ ರವೆ ಪೊತ್ಪೊಂದು ಉಪ್ಪನಗನೆ ಒಂತೆ ಪೇರು ಕೊದ್ದಿರೆ ದೀಲೆ. ಆ ಪೇರಿಗೆ ಒಂತೆ ನೀರು ಪಾಡ್ಲೆ. ಒಂಜಿ ವೇಳೆ ನಿಕ್ಕಲು ಪೇರು ಉಪಯೋಗ ಮಲ್ಪು ಜರಡ ನಿಕ್ಕಲು ಒಂಜಿ ಲೋಟೆ ರವೆಕ್ 2 ಲೋಟೆ ತಾತ ನೀರು ದೆತ್ತೊನ್ಲೆ. ಕೇಸರಿ ಬಾತ್ ಅಥವಾ ಶೀರಾ ಮಲ್ಪನಗ ರವೆನು ಪೊತ್ಪುನ ಭಾರಿ ಮುಖ್ಯ. ಏತ್ ಸಮ ರವೆನು ಪೊತ್ಪೋರ ಅತೇ ಶೋಕುಡು ಕೇಸರಿ ಬಾತ್ ಆಪುಂಡು. ರವೆ ಪೊತ್ಪನಗ ತೂನು ಇತ್ತಿನೇಡ್ ಕಡಿಮೆ ದೀಪಿನ ಉದ್ದೇಶ ದಾದ ಪಂಡ ಪುರಾ ರವೆಲ ಒಂಜೇ ಲಕ್ಕ ರೋಸ್ಟ್ ಆಪುಂಡು. ಹೆಚ್ಚಿ ಕಡಿಮೆ ಉಪ್ಪುಜಿ ಅಂಚನೆ ತತ್ತು ಪೋದು ಕರೆಂಟುನ ಸಾಧ್ಯತೆಲ್ಲ ಉಪ್ಪುಜಿ. ಇತರ ರವೆಕ್ ಹದ ಬಣ್ಣ ಬನ್ನಗ ಹದ ಬಣ್ಣ ಪಂಡ ಕಡು ಕಂದತ್ ಪೇರ್ ಪಾಡ್ಲೆ. ಪೇರ್ ಪಾಡ್ನಗ ಸಟ್ಟಗನು ತಿರ್ಗಾಂದುಪ್ಲೆ. ಇತ್ತೆ ಬೆಪ್ಪು ನೀರಡು ಕಲಡ ದೀತಿ ನಂಚಿತ್ತಿನ ಕೇಸರಿನ ಪಾಡ್ಲೆ. ಇತ್ತೆ ಅಂಚನೆ ಅಂತ ಸಕ್ಕರೆ ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ಏಲಕ್ಕಿದ ಪುಡಿ ಪಾಡ್ಲೆ. ಅಂಚನೆ ಒರಿದ್ ನಾನೇ ಇತ್ತೆ ಒಂತೆ ದುಂಬು ಕಾಯ ದೀತಿ ನಂಚಿತ್ತಿನ ಗೇರ್ ಬೀಜಲ ಒಣ ದ್ರಾಕ್ಷಲ ಪಾಡ್ಲೆ ಬಕ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ಶೀರ ಲಾಯ್ಕ್ ಬಣಲೆ ಬುಣ್ಣಗ ಸ್ಟವ್ನ ಬಂದ್ ಮಲ್ಪ್ಲೆ. ಅಂಚನೆ ಬಣಲೆನ ಜಾವಲೆ. ಹೇ ಕೇಸರಿ ಬಾತ್ ಅಥವಾ ಶೀರಾ ತಯಾರಾತಂಡು. ಒಂದು ನಿಕ್ಕಲು ಬಾಯದನತ ಚಾಕ್ ಮಲ್ಪಲೆ ಲಾಯ್ಕ್ ಆಪುಂಡು.
ಈ ರೆಸಿಪಿ ನಿಖಲ್ ಖಂಡಿತ ಇಲ್ಲಡೆ ಟ್ರೈ ಮಲ್ತದ ನಮಕ್ ತೆರಿಪಾಲೆ ಎಂಚ ಆತಂಡ ಪಂಡದ ನೆಟ್ 100 ಗ್ರಾಮಗ ಸುಮಾರು 300 ಕಿಲೋ ಕ್ಯಾಲರೀಸ್ ಉಂಡು ಎಂಚಿನ ಕೊಡಲಾತ ರೆಸಿಪಿ ಲೆಗಾದ ಕೌಂಟ್ ಅಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪನಗ ಬರೀಟೆ ಇತ್ತಿನ ಗಂಟೆದ ಚಿಹ್ನೆನು ಒತ್ತೆರೆ ಮರೆಪಡಿ ಅಪಗ ಏಪಲ ನಮ ಪಸತ್ತವೇನು ಅಪ್ಲೋಡ್ ಮಲ್ಪನಗ ನಿಕ್ಲಿಗ ಆಯ್ತ ವಿಷಯ ತಿಕ್ಕೊಂಡು ನಿಕ್ಲೆ ಇಷ್ಟ ಆಯ್ನಲ್ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚೆನೆ ಶೇರ್ಲ ಮಲ್ಪ್ಲೆ.